ನಮಸ್ಕಾರ ಮಾತ್ರೆಗ್ಲ ನಮ್ಮ ಕುಡ್ಲಟ್ ಸಿಂಗಪೂರ್ ಚಾನೆಲ್ಗೆ ಪಿರ ಸ್ವಾಗತ. ಇನಿ ಬತ್ತದ ಒಂಜಿ ಎಲ್ಲಿಯ ವ್ಲಾಗ್ ಮಂತಂದುಲ್ಲ ನಮ್ಮ ಸಿಂಗಪೂರುಡು ಶಾಪಿಂಗ್ ಅನುಭವ ಇಂಚೆಪ್ಪುಂಡು ಏತ್ ಸೇಫ್ ಉಂಡು ಅವೆತ ಬಗ್ಗೆ ತೋಜ್ಪಾರ. ಯಾನ್ ಈ ವಿಡಿಯೋ ಮಲ್ತನು ರಾತ್ರಿ 11 ನಲ್ಪಗ್ ಐಟ್ ಟೈಮ್ ಲೈನ್ ಎನ್ಕ್ಲೆ ಗೊತ್ತಾಪುಂಡು. ಸೊ ಬಲೆ ಜಾಸ್ತಿ ದಾದ ಅಂತೆರಿಯನ್ಗ. ಸೊ ರಾತ್ರಿ ಗಂಟೆ 11 ಆದಿತ್ತಂಡು ಮನದನಿ ಕಾಂಡೆಗ್ ಚಾಕದಾಲ ತಿಂಡಿ ಇಜ್ಜಿ ಪಂದ್ ಸರಿ ಬೇಗ ಪೋದುದಾಳ ಬ್ರೆಡ್ ಪತೊಂದು ಬರ್ಕ ಸುಲಭ ಪಂದ್ ಪಿದಡಿಯನ್. ಸೊ ಎಂಕ್ಲೆನ ಬಿಲ್ಡಿಂಗ್ ಇಡ್ದು ಪಿದೈ ಬರೊಂದುಲ್ಲ ವಿಡಿಯೋ ಕ್ಲಾರಿಟಿ ಆತ್ ಸರಿ ಇಜ್ಜಿ ಪಂಡ ನಡತೊಂದು ದೆಪ್ಪುನ ವಿಡಿಯೋ ವಂಚದು. ಸೊ ಅವೇಕ್ ಎಕ್ಸ್ಕ್ಯೂಸ್ ಇಪ್ಪಡ್ ಎಂಕ್ಲೆನ ಬಿಲ್ಡಿಂಗ್ ಇಡ್ದು ಪಿದೈ ಬತ್ತದ ತುನ್ನತ್ತುಲೆ ರೋಡ್ದ ಲೈಟ್ಸ್ ಪೂರ ಇಂಚ ಉನ್ನೊಂದು ವೆಹಿಕಲ್ಸ್ ಹಿಡಿರತ್ತಿ ಪೋಂದೆ ಎತ್ಕೊಂಡು. ಸೊ ಗಾಡಿಲು ಪೋಂದೆ ಉಲ್ಲ ಟ್ರಾಫಿಕ್ ರೂಲ್ಸ್ ಫಾಲೋ ಮನ್ಪೆರು, ಆಟೋಮೇಟೆಡ್ ಟ್ರಾಫಿಕ್ ಲೈಟ್ಸ್ ಇಪ್ಪುನು. ಸೊ ಒಂದು ಪಿದೈ ಹಿಡ್ದು ಬತ್ತದಿತ್ತು ಒಂದು ರಾತ್ರಿಯಿಂದ ಗೊತ್ತಾವ್ಜಿ, ಆಲ್ಮೋಸ್ಟ್ ಮಧ್ಯರಾತ್ರಿ ಎತ್ತನಂದು ಗೊತ್ತಾಂದಿಜ್ಜಿ. ಸೊ ಎಂಚೂರು ಲಾಂಗ್ ರೂಟ್ ತೆತ್ತೊಂದು ಪೋಂದುಲ್ಲ ಶಾರ್ಟ್ ಕಟ್ ಉಂಡು ಅಲ್ಪ ಆತ ಲೈಟ್ ಇಪ್ಪುಜಿ ಅದಕ್ಕೋಸ್ಕರ ಈ ಸಾದಿಡ್ ಪೋಂದುಲ್ಲ ಅಲ್ಪೇರ ಸೈಕ್ಲಿಂಗ್ ಮಂತುಲ್ಲೆರು. ಫುಡ್ ಡೆಲಿವರಿದ ಜನ ಪಿರವುಡ ಬಾಕ್ಸ್ ಇರತ್ತೆ ಅವು ಇತ್ತಂಡ ಫುಡ್ ಡೆಲಿವರಿ ದಾಕ್ಲಿಂದ ಅರ್ಥ. ಸೊ ಫುಡ್ ಡೆಲಿವರಿ 24 hours ಇಪ್ಪುಂಡು ಮುಲ್ಪ. ಕೆಲವು ರೆಸ್ಟೋರೆಂಟ್ಲಿ 24 ಗಂಟೆ ಓಪನ್ ಇಪ್ಪುಂಡು. ಅಂಚೆ ಜುಲೈ ಪೋಯಿನ ಸಾದಿ ಅವು ಪಾರ್ಕಿಂಗ್ ಓಪನ್ ಆಗುಂಡು. ಸೈಕ್ಲಿಂಗ್ ಇರ ಸೈಕಲ್ ಮಲ್ತೊಂದುಲ್ಲೆರ್ ಪಾರ್ಕಿಂಗ್ ಲಾಟ್ ಓಪನ್ ಜಾಗ. ಸೊ ಇತ್ತೆ ಎಂಕ್ಲೆಲ್ಲದ ನೆಕ್ಸ್ಟ್ ಬಿಲ್ಡಿಂಗ್ ರಡ್ನೆ ಬಿಲ್ಡಿಂಗ್ ಸೂಪರ್ ಮಾರ್ಕೆಟ್ ಇಪ್ಪುನು. ಸೂಪರ್ ಮಾರ್ಕೆಟ್ ಇತ್ತನ ಮೂರುಡು ಎನ್ನ ಎಂಕ್ಲೆಲ್ಲ ಕೈತಲ್ದ ಪನ್ನೊಂದುಲ್ಲ ಎಂಕ್ ಅವು ಈಸಿ ರೆಫರೆನ್ಸ್ ವಾಮನ್ ಜೋ ಸ್ಟೋರ್ ಇಜಿಂಡ ಫಾತಿಮಾ ಬಜಾರ್ಗ್ ಪೋಂಡ ಅಲ್ಪ ಪೋದು ನಮ್ಮ ದಾದ ಬೋರ್ಡ್ ಪಂಡಕಲ್ ತಿತ್ಕೊರ್ಪೆರ್ ಮುಲ್ಪ ಒಂದು ಸ್ಪೆಸಿಫಿಕ್ ಆದ ಬಿಗ್ ಬಾಜಾರ್ದ ಲೆಕ್ಕ ನಮಕ್ ದಾದ ಬೋರ್ಡ್ ನಮ್ಮನೆ ದೆತ್ತೊಂದು ಇತ್ತೆ ಹೊಸ ಸಿಸ್ಟಮ್ ದಾದ ಪಂಡ ನಮ್ಮನೆ ಸ್ಕ್ಯಾನ್ ಮಂತದ್ದು ಸೆಲ್ಫ್ ಪೇ ಮಲ್ಪೊಲ್ಲಿ. ಸೊ ಹೆಚ್ಚದ ಅವೇನ್ ಮನ್ಪೆ ಬಟ್ ಈ ಶಾಪ್ ಯಾನ್ ಪೋಂದಿಪ್ ನಾವು 24 hours ಓಪನ್ ಉಂಡು. ಸೊ ಅಲ್ಪ ಕೌಂಟರ್ ಇಡ್ಲ ಜನ ಇಪ್ಪೇರು ಅಕ್ಲೆಲ್ಲ ನಮಕ್ ಪೇ ಮನ್ಪರ ಹೆಲ್ಪ್ ಮನ್ಪೇರು. ಸೊ ಒಂದು ಏನ್ ಪೋಂದಿಪ್ನ ಜಾಗ STB ಎನ್ನ ಪಿರೊಂಜಿ ವಿಡಿಯೋ ಬಂದಿತ್ತೆ ಹೌಸಿಂಗ್ ಡೆವಲಪ್ಮೆಂಟ್ ಬೋರ್ಡ್ ದಾಕ್ಲೆಲ್ಲ ಇಲ್ಲಿ ಕಟ್ಟ ಲೋಕಲ್ ಲೈಟ್ಸ್ ಸಬ್ಸಿಡೈಸ್ ಪ್ರೈಸ್ ಕೊರ್ಪೇರ್ ಪಂದು ಒಂದು ಅಂಚಿನ ಒಂಜಿ ಹೌಸಿಂಗ್ ಬ್ಲಾಕ್ ಒಂದು ಜಸ್ಟ್ ರೆಡ್ ಬ್ಲಾಕ್ ಮಾತ್ರ ಇಪ್ಪುನು. ಒಂದು ಸ್ಪೆಷಲ್ ಹೌಸಿಂಗ್ ಬ್ಲಾಕ್ ಮೇನ್ಲಿ ಒಂದಿಟ್ಟು ಏಜ್ಡ್ ಪಾಪ್ಯುಲೇಷನ್ ಉಳ್ಳೇರ್ ಪ್ರಾಯಾತ್ನಕ್ಲು ಒರಿ ಇಪ್ಪುನಕ್ಲೆಗ್ ಸಿಂಗಲ್ ರೂಮ್ ಫ್ಲಾಟ್ ಗೌರ್ಮೆಂಟ್ ಕಡೆ ಕಟ್ಟದು ಕೊರ್ಪೇರು ಅವೇಟ್. ಸೊ ಹೆಚ್ಚಾದ ಇಪ್ಪುನಕ್ಲು ಪೂರ ಓಲ್ಡ್ ಪೀಪಲ್ ಮುಲ್ಪ ತುಂಡಕ್ಲೆಗ್ ಏಜ್ಡ್ ಪೀಪಲ್ ವರ್ಕೌಟ್ ಮನ್ಪರ ಅಂದು ಒಂಜಿಲ್ಯ ವರ್ಕ್ ಎಕ್ಸಸೈಸ್ ಜಾಗಲ ಉಂಡು. ಸೊ ಮುಲ್ಪ ನಿಕಲ್ ಸೈಡ್ ತುನ್ನಲ್ಪ ಚೇರ್ ಪುರೊಂಡತ ಅವು ಮುಲ್ತ ಪ್ರಾಯದ ಅಕ್ಲೆಗೋಸ್ಕರ ಚೇರ್ ಪುರ ಮಲ್ತ ಬೆಂಚ್ ಪುರ ಪಾಡ್ದಿದ್ದೀತನ ಅಲ್ಪ ದೂರ ತೋಜನವೇ ನಮ್ಮ ಅಂಗಡಿ. ಮುಲ್ಪ ಮಸ್ತ್ ಸೂಪರ್ ಮಾರ್ಕೆಟ್ ಉಂಡು. ಜಯಂಟ್ ಫೇರ್ ಪ್ರೈಸ್ ಬೊಕ್ಕ ಕೋಲ್ಡ್ ಸ್ಟೋರೇಜ್ ಒಂದು ಮೇಯ್ನ್ ನಾವು. ಸೊ ಒಂದು ಜಯಂಟ್ 24 ಗಂಟೆ ಓಪನ್ ಇಪ್ಪುನು. ಸೊ ಇತ್ತೆ ಶಾಪ್ ಡೌಲೆ ಪೋಂದುಲ್ಲ ನಮಕ್ ದಾದ ಬೋಡ ಏನ್ ಪೊದ್ದೆತ್ತನಲ್ಲಿ. ಸೊ ಅಂಗಡಿಗೆ ಹೋದಿತ್ತೆ ಯಾನ್ ಒಂದು ಕ್ವಿಕ್ ಟ್ರಿಪ್ ಆಯ್ನದ್ದು ಡೈರೆಕ್ಟ್ ಪೋದು ಎಂಕ್ ದಾದ ಬೋಡ ಗೊತ್ತು ನಡೆ ಪೋಂದುಲ್ಲ ಬ್ರೆಡ್ ಸೆಕ್ಷನ್ಗೆ ಪೋಂದಿಲ್ಲ ಡೈರೆಕ್ಟ್ ಅದು ನೆಟ್ ನನಂಚು ದಿನ ಏನು ಸೂಪರ್ ಮಾರ್ಕೆಟ್ ಟೂರ್ಲ ಮನ್ಪ ಪಗ ಪೂರ ಡೀಟೇಲ್ ತೋಜ್ಪವೆ. ಸೊ ನಮಕ್ ಬ್ರೆಡ್ ಬೋರ್ಡ್ ಗೊತ್ತು ರಾತ್ರಿ ಏನಿರ್ತದೆ ಅದು ಆಲ್ಮೋಸ್ಟ್ ಬ್ರೆಡ್ ಶೆಲ್ಫ್ ಖಾಲಿ ಆದ ಉಂಟು. ಬೇತೆ ಬೇತೆ ವೆರೈಟಿ ಬ್ರೆಡ್ ಉಂಡು. ಲೋ GI ಬ್ರೆಡ್, ಹೋಲ್ ವೀಟ್ ಬ್ರೆಡ್, ಮಿಲ್ಕ್ ಬ್ರೆಡ್ ಅಂಚ ಮಸ್ತ್ ಉಂಡು. ಯಾನ್ನದೆ ತೊನ್ನವು ಲೋ GI ಬ್ರೆಡ್ ಒಂಜುಂಡು ಅವೆಂದೆ ತೊನ್ನು ಒಂದು ಜೋಕ್ಲೆಗೋಸ್ಕರ ಸ್ಯಾಂಡ್ವಿಚ್ ಬ್ರೆಡ್ ಅವೆಂದೆ ತೊಂಡೆ ಅಕ್ಲ್ ಲೋ GI ಬ್ರೆಡ್ ತಿನ್ಪುಜೇರು. ಸೊ ಅವೆಂದೆ ತೊಂದು ನೆಕ್ಸ್ಟ್ ಜೋಕ್ಲೆಗ ಮಿಲ್ಕ್ ಬ್ರೆಡ್ ತೊಂಡೆ ಎನ್ ನಾವು ಕ್ಯಾಲಿಫೋರ್ನಿಯಾ ವಾಲ್ನಟ್ ಲೋ GI ಬ್ರೆಡ್ ಅವೆಂದೆ ತೊಂದು ನಮ್ಮ ಇತ್ತೆ ಪೇಮೆಂಟ್ ದಡೆ ಪೋಂದಿಲ್ಲ ಖಾಲಿನ ಮಾತ್ರ ತೊಂದೆಯನ್ನು. ಸೊ ಅಂಗಡಿ ಇಡನೆಲ್ಲ ಜನ ಬರಂದು ಪೋಂದಿಪ್ಪೇರು. ಒಂಜಿ ಜನ ಟ್ರಾಲಿ ಪತೊಂದು ಬೈತೆ ಶಾಪಿಂಗ್ ಕೆಲವೇ ರಾತ್ರಿ ಪೋಪೆರ್ ಶಾಪಿಂಗ್ ರಶ್ ಇಪ್ಪು ಜತ ಪಂದ್
ಸೊ ನಮ್ಮ ಡೈರೆಕ್ಟ್ ಸೆಲ್ಫ್ ಚೆಕ್ಔಟ್ಗೆ പോകുന്നിಲ್ಲ. ಸ್ವಲ್ಪ ಪೋಂಡ ಮಿಷಿನ್ ಇಪ್ಪುಂಡು ಸ್ವಲ್ಪ ಅವೇನ್ ಸ್ಕ್ಯಾನ್ ಮಾಡ್ತಿತ್ತು ಐಟಿ ಫೀಲ್ಡ್ ನಿಕ್ಲಿಕ್ಕೆ ಬ್ಯಾಗ್ ಬೋರ್ಡ ಪಂದ್ ಸೊ ಮುಲ್ಪದ ಸೂಪರ್ ಮಾರ್ಕೆಟ್ ಈ ಗಟ್ಟು ವರ್ಷ ತುಪ್ಪಸರು ಉಲ್ದಾದ ಮಂದಿರ್ ಪಂಡ ನಿಕ್ಲು ಒಂಜಿ ವೇಳೆ ನಿಕ್ಲನೆ ಬ್ಯಾಗ್ ಪತ್ತೊಂದು ಬತ್ತನ ನಿಕ್ಲ ಜಾಸ್ತಿ ಪೇಮೆಂಟ್ ಪೊಡೊಂದಿಜ್ಜಿ ಒಂಜೊಳ್ಳೆ ಬ್ಯಾಗ್ ಬೋರ್ಡನ 5 ಸೆಂಟ್ ಮುಲ್ಪದ 5 ಸೆಂಟ್ ಪೇಮೆಂಟ್ ಪೊಡು ಪಂದಿಪ್ಪುಂಡು. ಇನಿ ಖಾಲಿ 2 ಬ್ರೆಡ್ ಪ್ಯಾಕೆಟ್ ಮಾತ್ರ ಕೊಂದು ಒಯ್ದನ ಬ್ಯಾಗ್ ಬುಡ್ಚಿ ಪಂದು ಎನ್ನು ಖಾಲಿ ಕೈಟೆ ಪತ್ತೊಂದು ಬತ್ತೆ ಇತ್ತೆ ನಮ್ಮ ಪಿರಪುನಗ ನನಂಜಿ ಸೈಡ್ ಹಿಡ್ದು ಪೋನಲ್ಲ ಒಂದು ಶಾಪ್ ಇದ್ದು ಪಿದೈ ಬತ್ತ. ಸೊ ಪೇಮೆಂಟ್ ಆನ್ಲೈನ್ ಮನ್ಪೊಲಿ ಇಜ್ಜಿನ ಕ್ಯಾಶ್ಲ ಪೇಮೆಂಟ್ ಪೊಲಿ ಸೊ ಎನ್ ಕಾರ್ಡ್ ಪೇಮೆಂಟ್ ಮನ್ಪುದು ಪಿರಪೊಂದುಲ್ಲೊಂದು ಶಾಪ್ ಪಿದೈಡ್ ಕೆಲವು ಪೂರ ಸಾಮಾನ್ ದಿತ್ತೆರ್ ಅಲ್ಪ ತುಂಡ ಫುಲ್ ಕತ್ತಲ ಉಂಡು ಅಲ್ಪ ಅಂಚಿದ ಶಾಪ್ ಪೂರ ಮುಚ್ಚಿದನು. ಈ ಶಾಪ್ ದೈಕ್ಲೆಲ್ಲ ಮಾರುವೆರು. ಸೊ ದೈಕ್ಲೆನ್ ತೇರು ಪೂತ ದೈಕ್ಲೆನ್ ಪೂರ ಮುಲ್ಪ ಡೇ ಟೈಮ್ಡು ಫ್ರೂಟ್ ಶಾಪ್ ಇಪ್ಪುಂಡು ಅವೇನ್ ಕ್ಲೋಸ್ ಮಂದಿತ್ತೆರ್ ಕೊಂಚೊಂದು ಎಲ್ಲಿ ಲೋಕಲ್ ನಮ್ಮ ವಾಮಂಜೂರ್ಡು ಬಾಂಬೆ ಬಜಾರ್ ಉಂಡು ಅಂಚಿನ ಒಂಜಿ ಬಾಜಾರ್ ಉಂಡು. ಸೊ ಒಂಜಿ ಸ್ಟೇಷನರಿ ಶಾಪ್ ಉಂಡು, ಇಂಡಿಯನ್ ಶಾಪ್ ಎದುರುಡು ಇಂಡಿಯನ್ ಶಾಪ್ ಕ್ಲೋಸ್ ಉಂಡು. ಅಂಚಿಡವು ಎಲ್ಲಿಯ ಮಾಲ್ ಅಲ್ಪ ಒಂಜಿ 24 ಗಂಟೆದ ಫುಡ್ ಕೋರ್ಟ್ಲ ಉಂಡು. ಸೊ ಇತ್ತೆ ನಾನು ಬರೋದಿಲ್ಲ ಆಲ್ಮೋಸ್ಟ್ 12 ಗಂಟೆ ಆತ ನಾನು ಬನ್ನಗಾಂಡ ಲೈಟ್ ತುಲೆ ಇಂಚ ಉಂಡು ಪಂದು 12 ಗಂಟೆ ಆತ ನನಗೆ ಗೊತ್ತಾಬ್ಜಿ ನಮ್ಮ ಧೈರ್ಯಡ್ ಪೋದು ಪಿದೈ ಪೋದು ಬರೋಲಿ ಒರಿಯರೆ ಪೋದು ಬರೋಲಿ. ಸೊ ಯಾನ್ ನಿಗ ಪೋಯ್ ಪಂಡ ಒಂಜಿ ವ್ಲಾಗ್ ಮನ್ಪುಗ ನಿಗ್ಲಿ ಪುರ ತೋಜ್ಪಗ ಸಿಂಗಪುರ್ಡು ರಾತ್ರಿ ಇಂಚ ಇಪ್ಪುಂಡು ತೋಜ್ಪವರ ಪ್ಲಸ್ ಮನದನಿ ಕಾಂಡೆ ಜೋಕ್ಲೆಗ್ ಟಿಫಿನ್ಗೆ ಕೊರ್ರ ದಾಲ ಇತ್ತಿಜ್ಜಿ. ಸೊ ಬ್ರೆಡ್ ಪತ್ತೊಂದು ಬತ್ತಂಡ ಸ್ಯಾಂಡ್ವಿಚ್ ಮನ್ಪೊಲಿ ಪ್ಲಸ್ ಎಂಕ್ ಚಾಕ್ ತಿನ್ನಾಗ ಕೈಟಿದ ದಾಂಡ್ಲ ಬೋರ್ಡು ನಮ್ಮ ತುಳಿತಕ್ಕಲ ಅಭ್ಯಾಸ ತಕ ಚಾಟ್ ಮುರ್ಕಾರ ದಾಲ ಬೋರ್ಡು ಪಂದು ಐಕೋಸ್ಕರ ಬ್ರೆಡ್ ಕೊಂದು ಬರ್ಕ ಅನ್ಪೋಯ್ನು ಕಾಂಡೆ ಪೋರ ಉದಸನಪ್ಪು ಪಂದು. ಸೊ ಒಂದು ಪಾರ್ಕಿಂಗ್ ಕಡೆ ಬನ್ನಗ ನಿಕಲ್ ತೂದಿಪ್ಪರು ಗಾಡಿ ಉಲೈ ಬರೋಂತುಂಡು ಒಂದು ಆ ಪಾರ್ಕಿಂಗ್ ಏರಿಯಾ. ಸೊ ಎನ್ಪಿರೊಂದು ಸೈಡ್ ಇಡ್ತಾರೆ ರಿಟರ್ನ್ ಪೋಂದಿಲ್ಲ. ಸೊ ಒಂದು ಶಾರ್ಟ್ ಕಟ್ ಆ್ಯಕ್ಚುಲಿ ನಮಕ್ ಪೂರ ಶಾರ್ಟ್ ಕಟ್ ಇಷ್ಟ ಆತ ಅಂಚೊಂದು ಶಾರ್ಟ್ ಕಟ್ ಬರೋದಿಲ್ಲ. ಸೊ ಒಂದು ಅಂಚೆ ಆ ಕಂಪೌಂಡ್ ತೋಜ್ ಎಂಕ್ಲ ಬಿಲ್ಡಿಂಗ್. ಸೊ ಬತ್ತದಿತ್ತೆ 10-15 ನಿಮಿಷ ಪೋದು ಬರೋಲಿ ಇಲ್ಲ ಕೈತಲ್ದೆ ಹೆಚ್ಚಾದ ಪೂರ ಅಂಗಡಿ ಇಪ್ಪುಂಡು ಆಕ್ಸೆಸಿಬಿಲಿಟಿ ಇಪ್ಪುಂಡು ಬೊಕ್ಕ ಪೂರ ಅಂಗಡಿ ಇಡ್ಲ ಕಾರ್ಡ್ ಎಕ್ಸೆಪ್ಟ್ ಮನ್ಪೇರು. ಸೊ ನಮಕ್ ಐಟ್ ಕ್ಯಾಶ್ ಇಪ್ಪೊಡುಂದು ಇಜ್ಜಿ ಒಂಜೊಳ್ಳೆ ಫೋನ್ ಉಂಡು ನಮಕ್ ಕಾರ್ಡ್ ಲಿಂಕ್ ಇತ್ತಂಡ ಫೋನ್ ಉಡ್ಲ ಪೇಮೆಂಟ್ ಪೊಲಿ ಪರ್ಸ್ ಪತ್ತೊಂದು ಪೋಡು ಬಂದು ಇಜ್ಜಿ ಒಂಜೊಳ್ಳೆ ಮರತ್ ಪೋಂಡಲ್ಲ. ಸೊ ಒಂದು ಪಾರ್ಕಿಂಗ್ ಏರಿಯಾ ಆ STB ಬ್ಲಾಕ್ ತಿರ್ತಡು ಒಂದು ತುನಗ ನಮ್ಮ ಓಲಾ ಊರುಡು ಒಂಜಿ ಕಾರ್ಡ್ ಪೋಯ್ಲಕ ತೋಚಂದುಂಡು ತುಲೆ. ಸೊ ಬತ್ತದಾಂಡ ನಮ್ಮ ಪಿರ ಬತ್ತ 15 ನಿಮಿಷ ನಮ್ಮ ಪಿರ ಬರೋದಿಲ್ಲ ಬತ್ತದಾಂಡ ನಮ್ಮ ಬಿಲ್ಡಿಂಗ್. ಸೊ ಒಂದು ನಮ್ಮ ಸಿಂಗಪುರ್ ಡಿಪ್ಪುನಂಚಿನ ಕನ್ವೀನಿಯನ್ಸ್ ರಾತ್ರಿ ಒರ್ತಿಯ ಪೋಡಿಗೆ ಅಪ್ಪನಂಚಿನ ಪುರ ದಾಲ ಇಜ್ಜಿ ರಾತ್ರಿ ಪಂದೆ ಗೊತ್ತಾಪುಜಿ ನಾನು ಪೋದು ಬತ್ತಲ್ಪ ಸೆಕ್ಯೂರಿಟಿ ಉಳ್ಳೇರು ಒಂದು ಒಂಜಿ ಅಪಾರ್ಟ್ಮೆಂಟ್ ಡುಲ್ಲ ಎಂಕ್ಲ್. ಸೊ ಮುಲ್ಪ ಗೇಟೆಡ್ ಕಮ್ಯುನಿಟಿ ಅಂತ ಪನ್ಪೇರು. ಸೊ ಸ್ವಲ್ಪ ಸೆಕ್ಯೂರಿಟಿ ದಾರಿ ಪೇರು ಪಿರವತ್ತ ಬತ್ತದ ನನ್ನ ಎಲ್ಲೆಡೆ ಪೋದು ಕೈಕಾರ್ ದೆಕ್ಕದು ಬುಕ್ಕ ಪ್ರಜಪುನ ಈ ಕೋವಿಡ್ ಬತ್ತಿವಕ ಪಿದೈ ಪೋದು ಬತ್ತಿ ಕೂಡಲೇ ಕೈಕಾರ್ ದೆಕ್ಕು ಒಂಜಿ ಅಭ್ಯಾಸದೆಲ್ಲ ಕಾದು ಪೋತುಂಡು ಆತೆ. ಒಂದು ನಮ್ಮ ಎಲ್ಲಿಯ ವ್ಲಾಗ್ ಈ ವಾರದ